ಹಾಯ್ ಫ್ರೆಂಡ್ಸ್, ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ನಾನು ಲಾಸ್ಟ್ ವೀಡಿಯೋಡ ಪಂದಿತ್ತದ ಅದಾಂಡಲ ಚಾಲೆಂಜ್ ಮನ್ಪೊಡು ಪಂದ್. ಸೊ ಇನಿ ನಾನು ಚಾಲೆಂಜ್ ಮನ್ತೊಂದುಲ್ಲೆ A to Z ಫುಡ್ ಚಾಲೆಂಜ್. ಯಾನ್ A to Z ಮುಟ್ಟ ತಿನ್ಪುನ ಐಟಮನ್ನು ತಿನ್ಪೆ ತೂಲೆ ದಾದ ಪೂರ ತಿನ್ಪೆ ಅಂದು ದಾದಾದ ಪೂರ ಉಂಡು ತೂಕ ನಮ್ಮ ನೆಕ್ಸ್ಟ್ ದಾದ ಪೂರ ಇಪ್ಪುಂಡು ಒಂದು ಪೂರ್ತಿ ವೀಡಿಯೋನು ತೂಲೆ ಮಸ್ತ್ ದುಂಬುಡು ಕಣ್ಣುಗುಲಾರ ದಿಜ್ಜಿ ಇತ್ತೆ ಈ ಆಲ್ಫಾಬೆಟ್ ಏತ ತಿನ್ಪೆ. ಎ ಫಾರ್ ಆಲ್ವೇಸ್ ಗೊತ್ತಿತ್ತು ನಾವೇ. ಎ ಫಾರ್ ಆ್ಯಪಲ್ ಇತ್ತಾನ ಆ್ಯಪಲ್ ತಿನ್ಪೆ ಕಟ್ ಮಂತ್ ತಿನ್ಪೆ. ಬೊಕೊಂಜಿ ಎಂಕ್ ಮಾತಪ್ಪಗೆಲ್ಲ ಪೂರ ತಿನ್ನರ ಯಾವಂದು ಯಾನು ಅರ್ಧ ತಿನ್ಪೆ. ಪೂರ ತಿಂದ A to Z 26 ಐಟಮು ಎಂಚ ತಿನ್ಪುನ ಎಂಚ ತೂಕ ಟ್ರೈ ಮನ್ಪುಗ ತಿನ್ಕ. ಎ ಫಾರ್ ಆ್ಯಪಲ್. ಶೋಕುಂಡು ಎಂಕ್ ಆ್ಯಪಲ್ ಇಷ್ಟ. ಜ್ಯೂಸಿ ಆಗಿತ್ತು, ನಂಗೆ ಮಾತ್ರ ಇಷ್ಟ. ಬುಜಿ ಬುಜಿ ಪೀಸ್ ಆಯ್ತು. ನೀನು ಮದಿತ್ತದ ಪಕ್ಕದಿಕ್ಕದ ಬಿ ಆಲ್ಫಾಬೆಟ್. 7 ಲೀಟರ್ ತಿಂದಾಂಡು 7 ಲೀಟರ್ ತಿಂದೆ. ಮತ್ತೆ ಬಿ ಫಾರ್ ಬಾರ್ಬನ್ ಬಿಸ್ಕಿಟ್ ಬ್ರಿಟಾನಿಯದ ಒಂದೆನು ತಿನ್ಪೆ ತುಕ ಒಂದು ಬಿ ಫಾರ್ ಬಾರ್ಬನ್ ಬಿಸ್ಕಿಟ್. ಮಸ್ತ್ ಸ್ವೀಟ್ ಗೊತ್ತಿಗೆ ಪೂರ ಎಂಚ ತಿನ್ನಗ ಎಂಚದಾಗ ಒಂದು ರಡ್ಡಗಿದಾಗನೇ ಮಸ್ತ್ ಸ್ವೀಟ್ ಇದು ಮನದಿಲ್ಲ ಆಪದ ಉಂಡು ಸ್ವೀಟ್. ಚೋಮಿ ಬಿ ಆಂಡ್ ಇತ್ತೆ ಸಿ ಫಾರ್ ಕ್ಯಾರೆಟ್ ನೆನ್ತೀಮ್ಕ. ನನ್ನ ಕ್ಯಾರೆಟ್ ತಿಂದೇನೆ. ಡಿ ಫಾರ್ ಡೈರಿ ಮಿಲ್ಕ್ ಫ್ರಿಜ್ ದಿರಿತೆ ಮೆಲ್ಟ್ ಆಂಡಿತ್ತೆ ಇತ್ತೆ ಮುಲ್ಕಂತ ದೀನೇನು ಬಟ್ಟಳ್ಳು ಪೂರ ABCD ದಿರಿತೆ. ಡೈರಿ ಮಿಲ್ಕ್ ತಿನ್ಕ. ಡೈರಿ ಮಿಲ್ಕ್ ಮಾತೆರ್ನಲ್ಲ ಫೇವ್ರೇಟ್ ತಿನ್ಕ. ಡೈರಿ ಮಿಲ್ಕ್ ಬಸ್ಸಿಟ್ಟು ಬಂದಾಗ ಬವಾ ಬಿಚ್ಚಾತಿ ದುಂಬು ಬಸ್ 15 ನಿಮಿಷ ಉಂಟುಡು. ಈ ಫಾರ್ ಎಗ್ ಇತ್ತೆ ಅಂತಿನೊಂದುಲ್ಲೆ ಎಗ್ ಇಷ್ಟನೆ. ಹಾಯ್ ಕತ್ತಲಾಂಡ್ ಈ ಮುಟ್ಟ ಎಗ್ ಮುಟ್ಟ ಮಂತಿತ್ತೆ. ಎಗ್ ತಿಂದು ಬೊಕ್ಕನೈತೆ ಎಫ್ ಫಾರ್ ಫ್ಯೂಸ್. ಅಯ್ಯೋ ಮೆನ್ನ ಪೊಕ್ಕಳ ಫ್ರಿಜ್ಜಿಡಿನ ಸೋಕೊಂಡು ಮಜಾ ಸಿಕ್ಕುತ್ತಾ ಬೇಲೆತ್ತು ಮಸ್ತ್ ಮಜಾ. ಕಂಪ್ಲೀಟ್ ಮಾಡ್ತಾನೆ ಜಂಕಿತನ್ನ ಮಿಕ್ಕೆ ಡೌಟ್ ಗಂಟೆ ಆಜರೆ ಗರಿ ಬೇಲೆತ್ತುಂಡು ಕಜಿಪ್ಪು ಮೀನು ಸಜ್ಜಿ ಮಲ್ಪರೆತ್ತುಂಡು ಮುಕ್ಕ ಅಡರ್ ಖನಾರ್ ಎತ್ತುಂಡು ಪೂರ ಲೇಟ್ ಆಂಡ್ ಚಾಲೆಂಜ್ ಅಲ್ಪನೆ ಅರ್ಧಡ್ ಬಾಕಿ ಹೊರಿದಿತ್ತುಂಡು. ಎಫ್ ನನ್ನ ತೂಕ ಬೇಗ ತಿನ್ಕ ಪೂರ. ನಾನು ಫ್ರೆಶ್ ಅಪ್ ಆದ ಬತ್ತೆ. ನಾನು
ಗ್ರೌಂಡ್ ನಟ್ ಒಂದು ಕಡಲೆಕಾಯಿ, for almula. ನನ್ನ ಫೇವ್ರೇಟ್ ಅಂದೈತೆ. ಫೇವ್ರೇಟ್ ಅನ್ನಲ್ಲ, ರಪ ರಪ ತಿಂದು ಮುಗಿ. ಆದ್ಮೂಲ ಕಳ್ದು ತಂದೆ. ಹಾಜ್ಮೂಲ ಅಂದು ಹಾಜ್ಮೂಲ ತಿಂದೆ ಹೆಚ್ಚು ಇತ್ತಾಯಿ ಐಫೋ ಎಫ್ ಐಸ್ ಕ್ರೀಮ್ ತಿನ್ಕ ಈ ಸೆಕೆಗೆ ಒಂದು ಬೆಸ್ಟ್. ಜೆ ಫಾರ್ ಜೆಲ್ಲಿ ಉಂಡು ಬೊಕೊಂಜಿ ಜಿಮ್ ಜಾಮ್ ಬಿಸ್ಕಿಟ್ ಉಂಡು. ನಾನು ಬಿಸ್ಕಿಟ್ ಬರ್ಚಿಂಕ್ ಇಂಕ ಜೆಲ್ಲಿ ಅವು ಆ ಬಿಸ್ಕಿಟ್ ತಿನ್ಪೆ ಅಂಚ ಅಪುರ ಇಡಚ್ಚಿ ತಿಂತು ನಜ್ಜವು ಜಿಮ್ ಜಾಮ್ ಕಂತೆ ಇಂಗೊಲ ಎಲ್ಲಿ ಹಾಪುಣ ಅಂಡ ಇತ್ತೆಂಕ್ ಎಲ್ಲಿಯನೇ ಯಾವ್ದಾಂಡು ಇಜ್ಜೆಯಾಂಡು ಕೆ ಫಾರ್ ರೆಡ್ ಬಗೆ ಉಂಡು ಕುರ್ಕುರೆನ ಕಿಟ್ ಕ್ಯಾಟ್ಲ ಒಯ್ತಿ ನೋಡಿ ನಾನು ಸ್ವೀಟ್ ಆಂಡು ಸೊ ಕುರ್ಕುರೆ ತಿನ್ಕ ಕಿಟ್ ಕ್ಯಾಟ್ ಇಪ್ಪ ರೆಡ್ ಕುರ್ಕುರೆ ಏಪಗೋದು ತಿನ್ಕೊಂಡು ನಾನು ಬೇಕಂತ ಕುರ್ಕುರೆ ಆಯ್ತು ಅಂತೆ ಸ್ಪೈಸಿ ಇಪ್ಪುಂದೇನುವೆ ಕುರ್ಕುರೆ ತಿನ್ನೋಳಿ ಸ್ಪೈಸಿ ಉಂಡು. ಓಕೆ ಕೆ ಫಾರ್ ಕುರ್ಕುರೆ ಆ್ಯಂಡ್ ಎಲ್ ಫಾರ್ ಲೇಸ್. ಮುಂದೆನ ಫೇವ್ರೆಟ್ ತಿನ್ಕ ನಾನು ನನ್ನ ಯಮ್ಮ ಮಿಲ್ಕ್ ಆಂಡ್ ಎನ್ ಫಾರ್ ನೂಡಲ್ಸ್ ಪನ್ನಗನೆ ಕ್ಲೀನರ್ ನೂಡಲ್ಸ್ ತಿಂತೆ ಎನ್ ಫಾರ್ ನೂಡಲ್ಸ್
N for noodles and with a O. O for orange. Orange tinka. Popcorn. Popcorn actually. Call it popcorn. ತೂಕ ಎಂಚೋಣ ಒಂದು ಗೊತ್ತಿಚ್ಚಿ ಫಸ್ಟ್ ಟೈಮ್ ತಿಂತಾನ ಕ್ಯೂ ಕ್ಯೂವಿಯಾನ್ ಸುಮಾರು ನಾಡಿಯೆ ಹಿಂಗೆ ತಿಕ್ಕಜಿದಲ್ಲ ಕ್ಯೂಗ್ ಕುಲ್ಫಿ ಕುಲ್ಫಿಗ್ ಕೇಟ್ಲ ಕುಲ್ಫಿ ಹಾಕೊಂಡು ಬೊಕ ಕ್ಯೂಟ್ಲ ಕುಲ್ಫಿ ಹಾಕೊಂಡು ಅಂಚ ಕುಲ್ಫಿ ಕಂದೆನು ನೀರಾದಿತ್ತಡೆ ಫ್ರಿಡ್ಜ್ ಹಿಡ್ದಿತ್ತೆ ದಾದಾತುನ್ ತೂಕ ಯಂಗ್ ಕನಪೆತ್ತೆ ಪೋದು ಇರ್ಲೆಂಚ ಕುಲ್ಫಿ ತಿನ್ಪುನ ತೂತಾರ ನೆ ಆರ್ ಫಾರ್ ರೇಸಿಸ್ ಪಂಡ ಒಣ ದ್ರಾಕ್ಷಿ ಅಂಡ ಇತ್ತಂದ್ರೆ ಕಂತಿತ್ತಿನ ಸೊ ಆರ್ ತಿನ್ನೊಂದುಲ್ಲೆ ಒಣ ದ್ರಾಕ್ಷಿ $160 ಮುಟ್ಟ ಖರ್ಚಾತು ನೆಂಕು ಇತ್ತು ಪುರದ ತೊಂಡ್ರೆ ಕೆಲವು ಇತ್ತಿನವೆ ಈ ಒಂದು ಪುರದ ತಂದಿದೆ ಚಾಕ್ಲೇಟ್ಸ್ ಪೂರ ಬೊಕ ಮತ್ತೆ ಎಸ್ ಫಾರ್ ಸೋಡಾ ಒಂದೊಂದು ಸೋಡಾ ತಿಕ್ಕಂಡು ಟೀ ಫಾರ್ ನಾಡಿಯ ಸುಮಾರು ನಾಡಿಯ ಟೀಗ್ ಉಂತಿಕ್ಕನೆಂಕ್ ಟ್ರೀಟ್ ಸ್ಟಿಕ್ ಅಂದು ತೂಕ ನಾನು ಫಸ್ಟ್ ಟೈಮ್ ತಿಂತೀನಿ ಯೂನಿಬಿಕ್ ಫ್ರೂಟ್ಸ್ ಆ್ಯಂಡ್ ನಟ್ಸ್ ಕುಕ್ಕೀಸ್ ತೂಕ ಒಂದುಲೆ ಫಸ್ಟ್ ಟೈಮ್ ತಿನ್ಕೊನು ಮತ್ತೆ ತಿನ್ನೊಂದಿಲ್ಲೆ
Cookies. Cookies pura yang kami tipu. Oke, dong. Oke, untuk tindakan di jadi cookie mau complete mana pun jadi. Nala you VWXYZ undo. Okay, you want? Devi. V for Nadia ఇంక తిక్కజి. V for కుడంజి vanilla ice cream. Bate. Ande. Vanilla ice cream. ಒಂದುಲ್ಲ ನೀರಾದಿತ್ತು ಬನ್ನಾಗ ಅಂಚೆನೆ ಕಂತ ಫ್ರಿಡ್ಜ್ ಇಡ್ತೀಯೆ. W for ವೇಪರ್ಸ್. ವೇಪರ್ಸ್ ಒಂದೇ ಅಂತ ತಿಂತೆ ನೆಂಕಲ್ಲ ಇಷ್ಟ ಒಂಥರ ಖುಷಿ ಆಗ್ತದೆ ತಿನ್ನಾಗ. ಒಂದು 10 ರೂಪೀಸ್ ತದಿ ಕೊಡು, ಒಂದು 5 ರೂಪೀಸ್ ತಗೊಂಡು ಯಾವ ಬಜೆಟ್ ಉಳಿಪೋಡದೆ. ಒಂದು ಟಿವಿದ ವಾಯ್ಸ್ ಕೇಳಿ. W for ವೇಪರ್ಸ್. ನೆಕ್ಸ್ಟ್ ಎಕ್ಸ್ಗೆ ನಾಡ್ಯ ಹಂಗೆ ತಿಕ್ಕಜಿ ಬೊಕ್ಕ ಬೇಚಾಗಲ್ಲ ವೀಡಿಯೋ ಇಡ್ತು ಯಾಕಲ್ ದಾದ ತಿಂತೇರಂದ ಬೊಕ್ಕ ನಮ್ಮ ಬಚ್ಚಂಕಾಯಿಗೆ ಬೇತೆ ಲ್ಯಾಂಗ್ವೇಜ್ ಇಟ್ಟು ಪಂಡ ಚೈನೀಸ್ ಲ್ಯಾಂಗ್ವೇಜ್ ಇಡೋದು ಅದನ್ನ ಜಿಗ್ವಾ ಪನ್ಪೇರು ಅವು ಒಂಜಿ ತಿಕ್ಕನೆಂಗೆ ವಾಟರ್ ಮೆಲನ್ಗೆ ಜಿಗ್ವಾ ಪನ್ಪೇರು ಐನ್ ತಿಂಕ ಫ್ರಿಡ್ಜ್ ಇಟ್ಟುಂಟು ಕಣಪ್ಪ. ಎಕ್ಸ್ ಫಾರ್ ಜಿಗ್ವಾ. ಫ್ರಿಡ್ಜ್ ಇಟ್ಟಿದ್ದ ಕೋಲ್ಡ್ ಉಂಟು ಈ ಸೆಕೆ ಕೋಲ್ಡ್ ಕೊಡ್ತೀನಾರೆ ಅಶೋಕ. ಸಾರಿ ಗೈಸ್, ಯಾನು ವೀಡಿಯೋ ಆನ್ ದೀತನೇ ಇಜ್ಜಿ ಫ್ಲ್ಯಾಶ್ ಆನ್ ಮಂತದ್ದು ದೀತುನ ಹೊರನೆ ಫ್ಲ್ಯಾಶ್ ಆಫ್ ಆಂಡು ಅಪ್ಪಾಗ ಹಿಂಗೆ ಗೊತ್ತಾಂಡು ವೀಡಿಯೋ ಆನ್ ಆತಜಿಂದು ಅಂಡ ಯಾನು ವೈಫೈ ಇಪ್ಪಿ ಮಂತಿತ್ತೆ ಇಪ್ಪಿ ತಿಂದೆ ಯಾನು ತಿನ್ನೊಂದಿತ್ತೆ ಅಪ್ಪಾಗ ಫ್ಲ್ಯಾಶ್ ಆಫ್ ಆಯ್ನಿ ತುಲೆ ತಿನ್ನೊಂದಿತ್ತೆ ಯಾನು ತಿಂದದ ಖಾಲಿ ಮಂತೆ ನೆನ್ನೆತ್ತೆ ಫುಲ್ಲು ಖಾಲಿ ಮಂತೆ ವೈಫೈ ಇಪ್ಪಿ ತಿಂತೆ. ವಯ್ಯಾಂಡ್ రేప తూందిప్పు వీడియో అవునుండంది అప్పగా ఉందిప్పు రేప తూపు చిత్తులే వీడియో అవునుండంది అప్పగా అప్పచ్చు దాదాన ఫ్లాష్ ಗೊತ್ತು ಜೆಂಚೊಂಡೊಂದು ತಿನ್ನೋಡತ್ತ ಆಂಡ್ ಲಾಸ್ಟ್ ಫೈನಲ್ ಬತ್ತೆಯಾನು ಮಂತೆಯಾನು ಗ್ರೇಟ್ ಅತಿ
ಅಯ್ಯೋ ನೆಂದೆಪ್ಪು ನೆಂಚತ್ತೆ. ಓಕೆ ಲಾಲಿಪಾಪ್ ತಿನ್ನಂದೆ ವಾಕಾಲ ಅಂಡಾನು ಓಪನ್ ಆಡ್ Z for Zuby lollipop think now. ಗೈಸ್ ಏನು ನಾನು ತಿಂದದ್ದು ಖಾಲಿ ಮನ್ಪೆ ಈ ವಿಡಿಯೋನು ಇಡಿಗೆ ಎಂಡ್ ಮನ್ಪೆ ಎನ್ನ A to Z ಫುಡ್ ಚಾಲೆಂಜ್ ಎಂಚಾಂಡಂದು ಒಂಜಿ ಕಮೆಂಟ್ ಮನ್ಪೆ ಪನ್ಲೆ ಬೊಕ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಶೇರ್ ಮನ್ಪುಲೆ.